ಈ ವರ್ಷದ ಸುರು ಬರ್ತ. ಎಂಕುಲು ನೆಕ್ಕ್ ನೀರ್ ಗುಲಾಬಿ ಪನ್ಪೆರ್ ಪನ್ಪ. ಕೆಲವೆರ್ ನೆಲ ಗುಲಾಬಿಲ ಪನ್ಪೆರ್. ನೆಕ್ಕ್ ನಿಕುಲು ಪನ್ಪರ್ ಪನ್ಲೆ. ಕಿನ್ಯ ಗುಳ್ಳೊಂಜಿ ಕೊಯ್ಯೆ ಲತ್ತ್ ಮಾತ್ರ ಲಾಯ್ಕುಂಡು. ಕುಕ್ಕು ಮುರ್ದು ಪಾಡ್ಯ ಬಾಡ್ದು ಪೋದಿತ್ತುಂಡು ಬೊಕ ತಾರಾಯಿ ಒಂಚೂರು ಕೊತ್ತಂಬರಿ. ಹಾಯ್ ಮತ್ತೆರಿಗ್ಲಾ ಹಾಯ್ ಪಂದ್ ಇಂತ ವಿಡಿಯೋ ನೆನ್ನೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚೆನ್ನ ಚಾನಲ್ಗಿಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚಂಚಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತದು ಸಪೋರ್ಟ್ಲ ಮಲ್ಪಲೆ. ಮಸ್ತ್ ಜನ ಕೇನ್ವರ್ ಈರ್ನ ಕಂಡನೆ ವ್ಲಾಗ್ ಬರ್ಪುಜೆರ್ ಅಂದ್. ವ್ಲಾಗ್ ಬರ್ಪೆರ್ ನಿಕುಲು ತೂತುಜರ ದಾನ್ನೆ ವಿಡಿಯೋ. ಕೆಲವು ಸರ್ತಿ ಬರ್ಪೆರ್ ಬೊಕ ಅರ್ ದಿನೊಟು ಇಪ್ಪುಜೆರ್ ಕೆಲಸ ಪೋದಿಪ್ಪುವೆರ್ ಅಂಚಾದ್ ಇನಿ ಉಲ್ಲೆರ್ ಪಿದಡೊಂದುಲ್ಲೆರ್ ಕೆಲಸಗ್ ಪೋರೆಗ್. ಅಂಚಾದ್ ಕಾಂಡೆ ಪೋಯಿನಕುಲು ಬಯ್ಯ ಬನ್ನಗ ವ್ಲಾಗ್ ಪೂರ ಪಗೆಲ್ಡ್ ಇಪ್ಪುಜೆರ್ ಅತೆ ಅಂಚಾದ್ ತಿಕ್ಕುಜೆರ್. ಆಂಡ ಸಂಡೆ ಪೂರ ಯಾನ್ ವ್ಲಾಗ್ ಮಲ್ತೆಡ ಹೆಚ್ಚಿನೆಟ್ ಉಪ್ಪುವೆರ್ ಏನಲ ಕೆಲಸದ ಇತ್ತುಂಡ. ಬಾಯ್ ಬನ್ನಿ. ಇನಿ ರಿದ್ವಿನ ಸ್ಕೂಲ್ದ ಗ್ರಾಜುಯೇಷನ್ ಡೇ. ಅಂಚ ಯಾನ್ಲ ಪೋಂದುಲ್ಲೆ. ಅಲ್ಲ ಮಿಸ್ಲ ಎನನ್ ಬರ್ರೆ ಪಂತೆರಿಗೆ ನಿನ್ನ ಮಾಮಿನ್ಲ ಲೆತ್ತೊಂದು ಬಲ್ಲ ಪಂದ್. ಅಂಚ ಅಲ್ನ ಸ್ಕೂಲು ಇನ್ನನ ಇತ್ತೆ ಸೀನಿಯರ್ ಆಂಡ್ ಪಂಡ ಯು.ಕೆ.ಜಿ ಆಂಡ್. ನೆಕ್ಸ್ಟ್ ಅಲ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಪೋರೆ. ಇತ್ತೆ ಪೂರ ಉಂಡತೆ ಸ್ಕೂಲುಡು ಪೂರ ಅಂಚಿನ ಸಿಸ್ಟಮ್. ಅಂಚಾದ್ ಅಲ್ನ ಇನಿ ಗ್ರಾಜುಯೇಷನ್ ಡೇ ಐಕ್ ಪಿದಡ್ದ್ ಕುಲ್ದಿನಿ. ಇತ್ತೆ ಪೋಂದುಲ್ಲ ಎಂಕುಲು. ಗ್ರಾಜುಯೇಷನ್ ಡೇಗ್ ಜೋಕುಲು ತೂಲೆ ಲೈನ್ ಆದ್ ಒಂಜಿ ರೆಡಿ ಆದ್ ಬರ್ಪಿನ ಪೊರ್ಲು ತೂಲೆ ಮಸ್ತ್ ಖುಷಿ ಆಪುಂಡು ತೂವರೆಗ್. ಎಡ್ಡೆ ಎಡ್ಡೆ ಡ್ರೆಸ್ ಮಲ್ತುದು ಜೋಕುಲು ಬರ್ಪೆರತೆ. ಜೋಕ್ಲೆಗ್ಲ ಒಂಜಿ ಖುಷಿ ಅಕಲ್ನ ಪೇರೆಂಟ್ಸ್ ಗ್ಲ ಒಂಜಿ ಖುಷಿಯೇ. ನಮ್ಮ ಟೈಮ್ ಡ್ ಉಂಡತೆ ಒಂಜಿ ಆನ್ಯುವಲ್ ಡೇ ಮಲ್ಪುನೆ ಅಪರೂಪದ ಲೆಕ ಬಂಗ ಇತ್ತುಂಡು. ಆಂಡ ಇತ್ತೆದ ಜೋಕ್ಲೆಗ್ ಪೂರ ಸೆಲೆಬ್ರೇಷನ್ ಮಲ್ಪುವೆರತೆ. ಪೂರ ಡೇ ಲ ಸೆಲೆಬ್ರೇಷನ್ ಮಲ್ಪುವೆರ್ ಅಂಚಾದ್ ಜೋಕ್ಲೆಗ್ ಮಸ್ತ್ ಖುಷಿಲ ಆಪುಂಡು. ಜೋಕುಲ್ಲ ಮಸ್ತ್ ಆಕ್ಟಿವ್ ಆದ್ ಇಪ್ಪುವೆರ್. ಸ್ಟೇಜ್ ಗ್ ಪೂರ ಪೋರೆ ಇತ್ತೆದ ಜೋಕ್ಲೆಗ್ ಆತ್ ಪೋಡಿಗೆ ಇಪ್ಪುಜಿ. ದುಂಬುದಕಲೆಗ್ ಒಂತೆ ಪೋಡಿಗೆ ಆವೊಂದಿತ್ತುಂಡು. ಅಂಚ ಇಜ್ಜಿ ಇತ್ತೆದ ಜೋಕುಲು ಧೈರ್ಯಡ್ ಪೋಪೆರ್. ಜೋಕುಲ್ನ ಒಂಜಿ ಪ್ರಾರ್ಥನೆ ಆಯಿ ಬೊಕ್ಕ ದೀಪ ಬೆಳಗಿಸಾದ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಲ್ತೆರ್. ರಿದ್ವಿನ ಸ್ಪೀಚ್ ಇತ್ತುಂಡು. ಅಂಚನೆ ಸುಮಾರು ಒಂಜಿ ಎಡ್ಮ ಜೋಕುಲ್ನ ಸ್ಪೀಚ್ ಇತ್ತುಂಡು ಗ್ರಾಜುಯೇಷನ್ ಡೇ ದ ಬಗ್ಗೆ ಪನ್ರೆಗ್. ಚ ಅವು ಏನಾವೊಂದಿತ್ತುಂಡು ಗೊತ್ತುಂಡೆ ಪ್ರತಿಧ್ವನಿ ಆವೊಂದಿತ್ತುಂಡು. ಆವಾಜ್ ಸರಿಟ್ ಕೇನೊಂದಿತ್ತಿಜಿ ಪಂದ್ ಯಾನ್ ಇತ್ತೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಜೋಕ್ಲೆಗ್ ಖುಷಿ ತೂಲೆ ಅವು ಒಂಜಿ ಮೂಮೆಂಟ್. ದಾಯೆ ಪಂಡ ನಮಕ್ ಪೂರ ನಮ್ಮ ಜನರೇಷನ್ ಡ್ ಇತ್ತಿಜಿ. ಇತ್ತೆದ ಜೋಕ್ಲೆಗ್ ಅವು ಪೂರ ಇಪ್ಪುನ ನಮಕ್ಲ ತೂವರೆಗ್ ಅವು ಖುಷಿ ಆಪುಂಡು. ಎಂಕುಲು ನೆಕ್ಕ್ ನೀರ್ ಗುಲಾಬಿ ಪನ್ಪೆರ್ ಪನ್ಪ. ಕೆಲವೆರ್ ನೆಲ ಗುಲಾಬಿಲ ಪನ್ಪೆರ್. ನೆಕ್ಕ್ ನಿಕುಲು ಪನ್ಪರ್ ಪನ್ಲೆ. ಬೊಕ್ಕ ಉಂದು ರಡ್ಡ್ ಕಲರ್ ಆಂಡತೆ ಕುಡೊಂಜಿ ತೋಜಾವೆ. ಉಂದು ಪಿಂಕ್ ಉಂದು ಎಲ್ಲೋ ಉಂದೊಂಜಿ ತೂಲೆ ಉಂದು ಸಿಂಗಲ್. ಅವು ಪಿಂಕ್ ಬೊಕ್ಕ ಒಂಜಿ ಬೇತೆ ರಡ್ಡ್ ಮಿಕ್ಸ್ ಕಲರ್ ಲೆಕ್ಕ ಉಂಡು. ತೂವರೆ ಪೊರ್ಲು ತೋಜುಂಡತೆ. ರಿದ್ವಿನ ಗ್ರಾಜುಯೇಷನ್ ಡೇಗ್ ಪೋದು ಬತ್ತ. ಪೋದು ಬನ್ನಗ ಮಧ್ಯಾಹ್ನ ಆಂಡ್. ಐಟ್ ಬೊಕ್ಕ ಒಂತೆ ವನಸ್ ಮಲ್ತುದು ಒಂಚೂರು ದಿಂಬತೆ ಮಸ್ತ್ ರೆಸ್ಟ್. ಇತ್ತೆ ಒಂಚೂರು ತರಕಾರಿದಲ್ಪ ಯಾನ್ ಕೋಡೆದ ವಿಡಿಯೋ ತೋಜಾದಿತ್ತೆ. ಉಂದು ಮಸ್ತ್ ಪಜಿರ್ ಉಂಡು ಅಂಚ ಪಜಿರ್ ಪರ್ಪುಗಂದ್ ಬತ್ತೆ ಇತ್ತೆ. ಇನಿ ಒಂಚೂರು ಮೋಡ ಉಂಡು ಇತ್ತೆ ಬಯ್ಯ ತನಕ ಚೂರು ಗಾಳಿ ಬರೊಂದುಂಡು. ಅಂಚ ಪಜಿರ್ ಪೂರ ಪರ್ಪುವೆ ಪಂದ್ ಇಂಚಿ ಬತ್ತೆ. ತೂಲೆ ಏತ್ ಪಜಿರ್ ಉಂಡು. ನೆಟ್ಟ್ ಸ್ಪ್ರಿಂಗ್ ಆನಿಯನ್ ನೀರುಳ್ಳಿದ ಗಿಡ ಒವು ಪಜಿರ್ ಒವು ಗೊತ್ತಾಪುಜಿ ಬಾರಿ ಜಾಗ್ರತೆಡ್ ಇತ್ತೆ ಪರ್ಪೊಡಾಪುಂಡು. ಪರ್ತಾಯಿ ಬೊಕ್ಕ ತೋಜಾವೆ ನಿಕ್ಲೆಗ್. ನೆತ್ತ ಇತ್ತೆ ನೀರ್ದ ಪಸೆನ್ ಪೂರ ಉಂದೇ ಒಯ್ತೊಂದುಂಡು. ಪಜಿರ್ ತೂಲೆ ಪಸೆ ಉಂಡು ನೆಲ ಪೂರ ಪಜೀರೇ ಒಯ್ತೊಂದುಂಡು. ಏತ್ ಪಜಿರ್ ಉಂಡು ತೂಲೆ. ಪರ್ಪರೆ ಸುಲಭ ಉಂಡು. ಯಾನ್ ಕೋಡೆಲ ಪಂದಿತ್ತೆ ತೂವನಗ ಮಸ್ತ್ ತೋಜುಂಡು ಆಂಡ ಪರ್ಪರೆ ಸುಲಭ ಉಂಡು ಉಂದು ಪಜಿರ್ ಒಯ್ಪನಗ ಅವ್ಲ ಬರ್ಪುಂಡು ಕೆಲವು. ಐತ ಮುದೆಲ್ಡೆ ಉಂಡತೆ ಇಂಚ ಅಂಚಾದ್ ಅವ್ಲ ಬರೊಂದುಂಡು. ಚೈನೀಸ್ ಪೂರ ಮಲ್ಪನಗ ಶೋಕು ಆಪುಂಡು ಪಾಡ್ರೆ ಸ್ಪ್ರಿಂಗ್ ಆನಿಯನ್. ಪಜಿರ್ ಪೂರ ಕಲೆದಾಯಿ ಬೊಕ ತೂಲೆ ಪಸೆ ಪಸೆ ಎಲ್ಲ ಆಯ್ಕೊಂಡುನೆಲ್ಲ ನೀರ್ಲ ಮಸ್ತ್ ಬುಡೊಂದಿಪ್ಪುಂಡು ನೀರು ಬುಡ್ನೆದಕ ಪಜಿರ್ ಪರ್ತೊಂದಿತ್ತುಂಡ ಲಾಯ್ಕ್ ಆಪುಂಡು. ಪಂಡ ಮೊಕ್ಲೆಗ್ ಎನ್ನ ಮಾಮಿ ಕರೆಕ್ ಪನ್ಪೆರ್ ಸರಿ ತೋಜುಜೆಂದ್ ಅಯಿಕೋಸ್ಕರ ಬರ್ಪುಜೆರ್ ಬೊಕ ಮೆರೆಗ್ ಟೈಮ್ ಇತ್ತಿಜೆಂದ್ ಯಾನಾಂಡ ದುಂಬು ಪರ್ತುದು ಕಲೆಯೊಂದಿತ್ತೆ ಡೈಲಿ ಪೂರ ಪರ್ತೊನ್ವೆ ಒರ ಪಜಿರ್ನ. ತೂಲೆ ಒಂಜಿ ದರತ ಪರ್ತೆ ಕೈ ಪೂರ ಕಿರುಂಬರೆ ಸುರು ಆಂಡ್ ಐಟ್ ಒಂಜಿ ಬೊಲ್ದು ಬೊಲ್ದು ಕಲರ್ದ ಪೂ ಉಂಡು ಮಸ್ತ್ ಮಕ್ಕ ಅಂದ್ ಮಸ್ತ್ ಕಿರುಂಬರೆ ಸ್ಟಾರ್ಟ್ ಆಂಡ್ ಒಂಜಿ ದರ ಆಂಡ್ ನನ ಇಂಚಿದ ಬಾಕಿ ಉಂಡು ಇಂಚಿದ ಪರ್ಪರೆ ಬಾಕಿ ಉಂಡು ಉಂದೆನ್ ಪರ್ಪೊಡು. ನೆಟ್ಟ್ ಒಂಜಿ ಗುಳ್ಳ ಆತುಂಡುಲೆ ನಡುಟು ತೋಜುಜಿ ಕಿನ್ಯ ಉಂದೆನ್ ಬೊಕ್ಕ ನಡ್ನ ಗಿಡ ಆತೆ ಅಂಚಾದ್ ಒಂಜಿ ಚೂರು ಲಾಯ್ಕ್ ಉಂಡು. ಇತ್ತೆ ಯಾನ್ ಇತ್ತುದೆಡ ನೆಕ್ಕ್ ಅಂಬಿ ನೀರು ಬೊಕ್ಕ ಪುಂಡಿ ಮೈದೆಡ ಶೋಕು ಆತಿತ್ತೆ ಅಂಬಿ ಇಜ್ಜಿ ಮಾತ್ರ ಇತ್ತೆ ಇಂಚಿ ಕಟ್ಟುಜೆರ್ ನಮನ ಕಂಡೊಡು ಪೂರ ಅಂಚಾದ್ ಅಂಬಿ ಇಜ್ಜಿ ಪುಂಡಿ ನೀರು ಮೈಪೊಡು ಇತ್ತೆ ನೆಕ್ಕ್ ಉಂದೆನ್ ಕೊಯ್ಕ. ಕಿನ್ಯ ಗುಳ್ಳ ಒಂಜಿ ಕೊಯ್ಯೆ ಲತ್ತು ಮಾತ್ರ ಲಾಯ್ಕ್ ಉಂಡು. ಬಸಲೆದ ಕುರಿಟ್ ಕಾಡ್ದ ಲೆಕ ಪನ್ಪೆರತೆ ಅಂಚ ಪಜಿರ್ ಉಂಡು. ಉಂದೆತ ಪರ್ತುದಾಯಿ ಬೊಕ ಅಂಚಿದಲ್ಲ ಕತ್ತಿಡ್ ಕೊಯ್ಯೊಡಾಪುಂಡು. ಯಾನ್ ಬಸಲೆ ಬುಡ್ನೆ ನೀರು ಪೂರ ಐಕೆ ಪೋವು ಅಂಚ ಉಂಡು. ನನ್ನೊಂಜಿ ರಡ್ಡ್ ತಿಂಗೊಲು ಜಾಸ್ತಿ ಉಂಡೆ ಅರೆಗಲಡ್ ಪೂರ ಕೈಪ್ ಮಲ್ಪರೆಗ್ ಅದು ಬೋಡಾಪುಂಡತೆ ಐಕೋಸ್ಕರ ಇತ್ತೆ ಕ್ಲೀನ್ ಮಲ್ತೊನ್ವೆ ಒರ. ಉಂದು ಪಜಿರ್ ಉಂಡು ತೂಲೆ ಉಂದು ಬೊಲ್ದು ಬೊಲ್ದುದ ಉಂದು ಬಾರಿ ಮಕ್ಕ್ ಮಸ್ತ್ ಕೈ ಪೂರ ಕಿರ್ಮುಂಡು. ಉಂದು ಪಜಿರ್ ಕೊಯ್ಪೊತ್ತಿಗೆ ಮೈ ಕಿರ್ಂಬರೆ ಸ್ಟಾರ್ಟ್ ಆಪುಂಡು. ಅಂಚಾದ್ ಯಾನ್ ಕಿನ್ನಿ ಕಿನ್ನಿ ಇಪ್ಪುನಗ ಪರ್ತ್ ಕಲೆಯೊಂದಿತ್ತೆ ಮಸ್ತ್ ಮಲ್ಲೆ ಆದ್ ಕೈ ಕಿರ್ಂಬರೆ ಸ್ಟಾರ್ಟ್ ಆಂಡ್. ಯಾನ್ ಏತ್ ಪೂರ ಬಸಲೆಗ್ ಈಟ್ ಪಾಡ್ದೈತೆ ಅವು ಪೂರ ಪಜಿರ್ ಕಾಣಂದ್ ಬೇಗತ್ತುದ್ಲ ಇತ್ತೆ ಬೇಗ ಮಸ್ತ್ ಮೋಡ ಮೋಡ ಉಂಡು ಅಂಚ ಪಜಿರ್ ಪರ್ಪರೆಂದು ಬತ್ತೆ ಆಂಡ ಬೇಗ ಕಂಡಪಟ್ಟೆ ಬೇಗ ತುಂದುಂಡು ಉರಿ ಲಕ್ಕೊಂದುಂಡು. ಅಂಚಾದ್ ಈತ್ ಒಂತೆ ಬಸಲೆದಲ ಅವು ರಡ್ಡ್ ತರತಲ ಪರ್ತೆ ನಾನದೇನಿ ಎಲ್ಲೆ ಪರ್ಪುವೆ ಪಂದ್ ಒಂಜೇ ದಿನ ಸಾಕಲ ಆಪುಂಡು ಮಸ್ತ್ ಬೇಗ ತೂಂಡು ಬೊಕ ಮಸ್ತ್ ಬೇಗ ತಿಂಡ ತರೆ ಬೊಕ ದಿನ್ನ ಆಪುಂಡು ಒಂಥರ ಬೇಗರ ಬೇಗರ ಒಟ್ಟುದು ಅದಕ್ಕೋಸ್ಕರ ಇನಿ ಈತೆ ಎಂದ್ ಎನ್ನಿಯೆ. ನೆಟದೆಲ್ಲ ಕ್ಲೀನ್ ಮಲ್ತೆ ಈತ್ ಪರ್ತಾನನೆ ಸಾಕಾಂಡ್ ಪಜಿರ್ ಮಾತ್ರ ಕ್ಲೀನ್ ಆಂಡ್ ಒರತ ಈತ್ ರಾಶಿ ಪಜಿರ್ ಆಂಡ್ ಮೂಲೊಂತೆ ಆತ್ ಪಜಿರ್ ಆಂಡ್ ಪೂರ ಇತ್ತೆ ಕ್ಲೀನ್ ಆಂಡ್ ಒಂತೆ ಇಂಚನೆ ಇತ್ತುಂಡು ಮರಣಿ ಪೂರ ಆಂಡ ಈ ಸೈಡ್ ನನ ಉಂಡು ಉಂದು ಎಲ್ಲೆ ಇನಿ ಕೊರ್ಚಿ ಒಂಜೇ ದಿನ ಸಾಕಾಪಿನಿ ಎಲ್ಲೆ ಪೂರ ಪರ್ತ್ ಕಲೆಪೆ. ಬೊಕ ಯಾನ್ ಉಂದೆನ್ ಉಂಡತೆ ಮಸ್ತ್ ದಿನ ದೀಪುಜಿ ನನ ಜಾಸ್ತಿ ಜಾಸ್ತಿ ದೆಂಬು ಆವೊಂದೇ ಬರ್ಪಿನತೆ ನುಂಗದ್ ದಾಯೆಗ್ ಇಪ್ಪುನು ಒಂಜಿ ರಡ್ಡ್ ಗಿಡಗ್ ದೀಪೆ ಬೊಕ ಅದೇನ್ ಒಂಜಿ ದಿನ ಬಟಾಟೆಗ್ ಪಾಡ್ದ್ ಬಾಜಿ ಮಲ್ಪರೆ ಶೋಕು ಆಪುಂಡು ಫ್ಲವರ್ ಗೆಡ್ಡೆ ಆಪುಂಡು ಕ್ಯಾಬೇಜ್ ಗೆಡ್ಡೆ ಆಪುಂಡು ಶೋಕು ಆಪುಂಡು ಮಿಕ್ಸ್ ಮಲ್ತ್ ಮಲ್ತ್ಂಡ ನೆಕ್ಸ್ಟ್ ಒಂಜಿ ದಿನ ಮಲ್ಪುಗ ಅಂಚ ಒಂಜಿ ರಡ್ಡ್ ಗಿಡ ದೀದ್ ಬೊಕ ಅದೇನ್ ಪೂರ ಯಾನ್ ಪರ್ತುದು ಗೆಪ್ಪು ಇತ್ತೆ ಬಜ್ಜಿ ಬಜ್ಜಿ ಇಪ್ಪನಗನೆ ನವಿಲು ತೂಲೆ ಬಾರಿ ಶೋಕುಡು ತಿರುಗೊಂದುಂಡು ಬಯ್ಯದ ವಾಕಿಂಗ್ ಐತ. ದಾದ ಮಲ್ತೊಂದುಲ್ಲೆ ತೂವರೆ ಮಾಮಿಲ ಬತ್ತೆರ್ ಇಂಚಿ ಪಿರವುಡು ಅಂಚ ಇಂತ ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ನುವೆ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪೊಡ್ಚಿ ಪನೊಂದು. ರಡ್ಡ್ ಕಾಯಿ ಕುಕ್ಕು ಬುರ್ದಿತ್ತುಂಡು ಈ ಸರ್ತಿ ಕುಕ್ಕೆ ಮಸ್ತ್ ಕಮ್ಮಿ ಕುಕ್ಕೆ ಇಜ್ಜಿ ಕುಕ್ಕುದ ಚಟ್ನಿ ಮಲ್ಪುಗ ಅಂದಿತ್ತೆ. ಕುಕ್ಕು ಮುರ್ದು ಪಾಡ್ಯ ಬಾಡ್ದು ಪೋದಿತ್ತುಂಡು ಬೊಕ ತಾರಾಯಿ ಒಂಚೂರು ಕೊತ್ತಂಬರಿಲ ಜೀರಿಗೆಲ ಪೊದ್ದಿನ ರಡ್ಡ್ ಮುಂಚಿ ಪೊದ್ದಿನ ಒಂಜಿ ಕಾಯಿ ಮುಂಚಿ ಚೂರು ಉಪ್ಪು ಈತೆನ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಒಂಜಿ ಚಟ್ನಿ ಕಡೆಗ ಪುಲ್ಪನೆದ ಚಟ್ಪಟ್ ಚಟ್ಪಟ್ ಒಂಜಿ ಚಟ್ನಿ ಕಡೆ ಚಟ್ನಿ ಆಂಡ್ ರೆಡಿ ಪುಲ್ಪನೆ ತಿನ್ ಪನ್ಪೊಡು ಪನೊಡು ನಮ್ಮ ಬಾಯಿಗ್ ದೀನೆ ಆತ್ ಶೋಕಾತುಂಡು ಚಟ್ನಿ. ಉಂದೆನ್ ಒಂಜಿ ತಟ್ಟೆಗ್ ಪಾಡೊಂಡೆ ಕುಕ್ಕು ಮಾತ್ರ ಕಾಯಿ ಕುಕ್ಕು ಆಂಡಲ ಬಾಡುದು ಪೋದಿತ್ತುಂಡು ಮಂಜೊಲು ಮಂಜೊಲು ಆತುಂಡು ಐಕ್ ಯಾನ್ ಕೆಂಪು ಮುಂಚಿ ಪಾಡ್ದ್ ಚಟ್ನಿ ಕಡೆಯಿನಿ ಬೊಕ ಒಂಜಿ ಕಾಯಿ ಮುಂಚಿ ಪಾಡ್ನಿ ಕಮ್ಮೆನಗೋಸ್ಕರ. ಚಟ್ನಿ ಮಾತ್ರ ಪುಲ್ಪನದ ಲಾಯ್ಕ್ ಆಂಡ್. ಈ ಸರ್ತಿ ಕುಕ್ಕೆ ಇಜ್ಜಿ ಪೋಯಿ ವರ್ಷ ಕುಕ್ಕು ಮಸ್ತ್ ಇತ್ತುಂಡು ಉಪ್ಪಡ್ ಪಾಡ್ನ ಈ ಸರಿ ಉಪ್ಪಡ್ಲ ಇಜ್ಜಿ ಕುಕ್ಕುಲ ಇಜ್ಜಿ ಅಂಚಾತುಂಡು ಉಂದು ಚಟ್ನಿ. ಈ ವರ್ಷದ ಸುರು ಬರ್ತ ಗಂಟೆ ಆಜರೆ ಆಂಡ್ ಬಯ್ಯದ ಸುರು ಬರ್ತ ಪೊಡಿಗೆಲ ಪುಂಡು ತೆಡಿಲ್ ಮೆಂಚು ಬರೊಂದುಂಡು ಬರ್ಸ ಸಾಧಾರಣ ಬರೊಂದುಂಡು ಆಂಡ ತೆಡಿಲ್ ಮೆಂಚುಲ ಬರೊಂದುಂಡು ಐತ ನಡು ಬಾರಿ ಪೊಡಿಗೆ ಆಪುಂಡು ಯಾನ್ ಮೆಂಚಿ ತೆಡಿಲ್ ಮೆಂಚಿ ಮಸ್ತ್ ಪೋಡಿಗೆ ಅಂಚಾದ್ ಯಾನ್ ವಿಡಿಯೋ ಅಲ್ಪರ ಪೋಡಿಗೆ ಆಪಿನಿ. ಕರೆಕ್ಟ್ ತೋಜುಂಡ ಗೊತ್ತುಜ್ಜಿ. ಜಾಲ್ ತುಂಬ ನೀರು ಉಂಡು ತೂಲೆ. ಇತ್ತೆ ಕತ್ತಲೆ ಕತ್ತಲೆ ಪಂಡ ಅವು ಮಾಡಿಡಿತ್ತಿನ ಕಜವುಲ ಪೂರ ಬತ್ತುದು ತುಂಬ ನೀರಾತುಂಡು. ಬರ್ಸ ಒಂಜರೆ ಗಂಟೆ ಬರ್ಸ ಬತ್ತುಂಡು. ಆಜರೆ ಎಡ್ಮ ಗಂಟೆ ಮುಟ. ತುಂಬ ತೆಡಿಲ್ ಮೆಂಚಿ ಅಯ್ಯಪ್ಪ ಯಾನ್ ಇದ ಮುಟ ಉಂಡತೆ. ಈತ್ ಪೋಡಿದ್ ಕುಲ್ದೆ ಎಂಕ್ ತೆಡಿಲ್ ಮೆಂಚಿ ಪಂಡ ಮಸ್ತ್ ಪೋಡಿಗೆ. ಅಂಚದನ್ ಬಾರಿ ಪೋಡಿದ್ ಕುಲ್ದಿತ್ತಿನಿ. ಬರ್ಸ ಮಸ್ತ್ ಸೆಕೆ ನೆಕ್ಕಡ್ದ ವಿಡಿಯೋಡು ಸುರುಟು ತೂಯರತೆ ನಿಕ್ ಮಸ್ತ್ ಬೇಗ ಅತ್ತೊಂದಿತ್ತು ಐಕ್ಕೋಸ್ಕರನೇ ದಾನೆ. ನನ್ನಲ ಮೆಂಚಿ ತೆಡಿಲ್ ಮುಗಿದುಜಿ, ಒಂಚೂರು ಕಮ್ಮಿ ಆಂಡ್. ಚ ಉಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೋಡ್ಚವೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮನ್ಪುಲೆ. ಆಯಿನಾತ್ ವಿಡಿಯೋನ್ ಶೇರ್ಲ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.